ನಂದೊಳ್ಳಿಗೆ ಹಬ್ಬಗದಾರಗ ಸಿರಿ ಜಾತ್ರೆ ನಿಜವಾದ ತುಳು ಬಡ ಪೊಂಜವುಲ ಮನಸ್ಸದ ಒತ್ತಡ ಕಲೆಪಿ ಒಂಜಿ ದೈವ ಸಾದಿ ಆದುಂಡು. ಈ ವರ್ಷದ ಜಾತ್ರೆಲ ಐಕ್ ಸಾಕ್ಷಿ ಆಂಡು. ಮುಲ್ಪದ ಮಹಾಲಿಂಗೇಶ್ವರ ದೇವಸ್ಥಾನ ವೈದಿಕ ಗುರುತ ಹಾಂಡಲ ಮೂಲು ನಡಪುನು ತುಳು ಪರಪೋಕು ಪರತಿರಿತ ಒಂಜಿ ತಿರಿ ಆದುಂಡು. ಸುಂದರರಾಮ ಹೆಗ್ಡೆರ್ನ ಅರಮನೆ ಇತ್ತೆಲ ಈ ಸಿರಿ ಜಾತ್ರೆಗೆ ಸಾಕ್ಷಿ ಆದುಂಡು. ಈ ಸರ್ತಿದ ಊರ್ಬಲಿಟು ಇರುವ ಬೆತೆ ಬೆತೆ ಕಲೆತ ತಂಡೋಲು ಪೊರ್ಲು ತೋಜಾವೊಂದು ಬತ್ತ. ಸಿರಿ ದರ್ಶನ ಕರಿ ದೀಪೋತ್ಸವ ಪಂಪಿ ಬೊಲ್ಪು ತೋಜಾವನು ಬೊಕ್ಕ ಕರದೀಪ ಕತ್ತೆ ಪೂಜೆ ಈ ಜಾತ್ರೆದ ಮುಖ್ಯ ಭಾಗ ಆದುಂಡು. ಮುಲ್ಪದ ಸಿರಿ ಜಾತ್ರೆಗೂ ಸಾರ ವರ್ಷದ ಪರತಿರಿ ಉಂಡು ಪಂಪೇರು. ಪಾತ್ರಿ ಕುಮಾರರೊಟ್ಟಿಗೆ ಬತ್ತಿ ಪೊಂಜವೆರೆಗೂ ಸಿರಿ ಪತದ ನಡುಗುನು ಈ ಜಾತ್ರೆದ ವಿಶೇಷ. ಓದಿ ಪೊಂಜವು ಮಿತ್ತ ಜಾತಿದ ಪೊಂಜವು ದಾಯ ನಡುಗುಜೆರು ಇನ್ಪಿನವು ಮನಶಾಸ್ತ್ರದ ರೀತಿಲು ತೂವಡಾಪುಂಡು. ಸಮಾಜಡು ಶೋಷಣೆಗೆ ತಿಕ್ಕಿನ ಪೊಂಜವು ನಡುಗುದು ಉಲಾಯ್ದ ಬೇನೆನು ಪಿದೈ ಪಾಡುವ. ಅಂಬೋಡಿ ಬಲಿ ಉಚ್ಚಯ ಹಬ್ಬಗದಾರಗ ಚೆನ್ನೆಮನೆ ದೀಪ ಸಿರಿ ನಾಗಲೆಪ್ಪು ಇಂದುದು ಈ ಜಾತ್ರೆಯ ತಿಂಗೊಲ್ದ ನಡಪುಂಡು. ಇತ್ತೆ ಪೊಡಿ ಸುದ್ದಿಲು ತುಳುವೆರಡು ಒಂಜಿ ಮುಖ್ಯ ಜನಾಂಗ ಮರಕಲೆರನವು ಮೊಕುಲು ತುಳು ಜನಪದ ಬೊಕ್ಕ ದೈವಾರಾಧನದ ಒಂಜಿ ಭಾಗ. ಮೂಲೋಡು ಮುಸ್ಲಿಂ ಆದುಪ್ಪು ಬೊಬ್ಬರಿಯ ಭೂತೊಂಡ್ಲ ಮೊಕುಲು ಭಕ್ತಿಡು ನಡತೊಂಬೇರು. ಐತೊಟ್ಟುಗು ಇಂಚಿಪದ ಅವರ್ಸುಡು ಕುಡ್ಲ ಮಾರಿಯಮ್ಮ, ಉಚ್ಚಿಲದ ಮಹಾಲಕ್ಷ್ಮಿ, ಬಾರ್ಕೂರು ಬೆನ್ನೆಕುದ್ರದ ಮಾಸ್ತ್ರಿ ಅಮ್ಮ ದೇವಸ್ಥಾನ, ಮರಕಲ ಕೂಡುಕಟ್ಟದ ನಿಲೆಹಾದುಲ್ಲ. ದುಂಬು ಉಚ್ಚಿಲ ಸುಗ್ಗಿ ಜಾತ್ರೆ ಕಾಪು ಉಚ್ಚಿಲ ಸುತ್ತದ ಕಲೆಗಾದತನು. ಇತ್ತೆ ಇಡೀ ತುಳುನಾಡು ಅತ್ತಂದೆ ಪರವೂರ್ದ ಜಾತಿ ಬಂದುಲ್ಲ ಜಾತ್ರೆಗೂ ಕೂಡ್ದು ಬರ್ಪೇರು. ಇಲೆಕ್ಷನ್ ಕೋಡ್ದ ಪುದರಡು ಅಧಿಕಾರಿಗಳು ಬೋಡುಂದೆ ಜನಕುಲ್ನ ದೂರುಗೂ ಕೆವಿ ಕೊರಂದೆ ತಿರ್ಗೊಂದುಲ್ಲೇರು. ಹೊಸತು ಬುಡಿ ಪರತ್ ಆವಡೈ ಬೇಲೆಂಡ್ಲ ಮಲ್ಪಂದೆ ಅಧಿಕಾರಿಗಳು ಬೇಲೆ ಕಂಡುಲಾತೇರಂದು ಕುಡ್ಲ ಶಾಸಕರಾಯಿ ಖಾದರ್ ದೂರದೇರು. ಇತ್ತೆ ಉಲ್ಲಾಲದ ಮಸ್ತು ಜಾಗಿಡು ನೀರು ಬರೊಂದುಜ್ಜಿ ಅಧಿಕಾರಿಗಳು ಇಲೆಕ್ಷನ್ ಪನೊಂದು ಜನಕುಲೆಗೂ ಕೈ ಕೊರೊಂದುಲ್ಲೇರು. ಈ ಸಮಯಡು ಇಲೆಕ್ಷನ್ ಕಮಿಷನರೇ ಜನ ದುಃಖ ಕೇನು ನಿಕಲೆನು ಅಲ್ಪ ದೆಪ್ಪೊಡುಂದು ಕೇನುಂಡೇರು. ಓಟು ಸಂಬಂಧದ ತೊಂದರೆಲ್ಲ ಈ ಸೆಲ್ ತಾದಿಡು ದೂರ ಮಲ್ಪಡೊಂದು ಆರು ಮನು ಕೊಡ್ತೇರು. IPL ಸುರುತಾನಿ ಆಜಿಕೋಟಿ ಜನ ತೂಪಿಲಕ ಪದ ಪಂಡದ ನಲ್ಪರೆಗೂ ಹಾಲಿವುಡ್ದ ಜೆನಿಫರ್ ಲೋಫೇಸ್ಗೂ ಲೆಪ್ಪು ಕೊರ್ದು ಎಂಕಾದೆ ಒಂಜಿ ಹಿಮಾನ ಎನ ಗುಂಪುದ ಪೂರಕರೆಗ್ಲ ನಕ್ಷತ್ರ ಹೋಟೆಲ್ ಕೋಣೆ ಎಂಕೆ ಅಟ್ಟಿಲ್ದಾಯ ಇಂಚಿತಿ ನಟ್ಟುಗೆದ ಪಟ್ಟಿನ ಆಕ್ಟರ್ ಸಿಂಗರ್ ಜೆನಿಫರ್ ಲೋಫೇಸ್ ಕಡಪುಡ್ದಿತ್ತೇರು. ಮುಂದಕ್ಕೆ IPL ಕೋಟಿದಕುಲು ನಡಗುದು ಪೊಯ್ಯರು. ಆ ಒಂದಕ್ಕೆ ನಿನ್ನ ಮಾತಾ ನಟ್ಟುಗೆ ನಡಪರೆಗುಂದದು ಪಂಡೇರು. ಐಕ್ ಜೆನಿಫರ್ಲ ಎಂಕ್ ಆಲ್ಬಮ್ ಬೇಲೆ ಉಂಡು ಪೋಲೆ ನಿಕುಲೆ ನಲ್ಪುಲೆ ಬಂತೋಳು ಆವಲಿ ಪೊರ್ಲಿನ ತಂಕ ಕೋಟಿ ಡೀಲ್ ನೂಕುನು ಪಂಡ. ಕಡೆಕೊರ ಸುದ್ದಿತಿಲು ಪೊಂಜವೆ ಕಾರ್ ದೆಕ್ಕಿ ಪೋಪು ಇಗರ್ಜಿ ನೇಮಗು ಪೊಸ ತಾದಿ. ಕಾಸರಗೋಡು ಆಟೋ ಬೈಕ್ ಎದುರು ದರ್ಪು 20 ಸಾವು 4 ಜನಕ್ಕೂ ಗಾಯ. ನಂದೊಳ್ಳಿಗೆ ಸಿರಿ ಜಾತ್ರೆ ಪೊನ್ನ ಮನಸ್ಸುದ ಯಾತ್ರೆ. ಉಚ್ಚಿಲ ವರ್ಷದ ಸುಗ್ಗಿ ಜಾತ್ರೆ ಮರಕಲೆರನ ಕೂಡುಕಟ್ಟು ಯಾತ್ರೆ. ಜನ ಬ್ಯಾನೆಕೇನು ನೀಲದೆಪ್ಪಿ ಇಲೆಕ್ಷನ್ ಕಮಿಷನ್ಗೂ ಕಾದರು ಮನು. ಪೊರ್ಲಿನ ಉದ್ದ ನಟ್ಟುಗೆ ಪಟ್ಟಿ IPL ನಲ್ಪುಡ್ದು ದೂರ. ಒಂದು ಈ ಪೊರ್ತದ ತುಳು ವಾರ್ತೆ ನನ್ನ ಲಾತು ಸುದ್ದಿಗಾದದು ಒಂದು ಪ್ಲೇ V4 ನ್ಯೂಸ್.